ಒಂದಿತ್ತೆ ಅತ್ ಒಂದು ಇತ್ತೆ ಇರ್ನೊಂಜಿ ಬಜೆಟ್ ಬನ್ಲಿ ಒಂಜಿ ಬಜೆಟ್ ಏತಾವು ಬಜೆಟ್ ಎಂಕಲ್ಲ ದುಂಬು ಒಲಿತ ಬಜೆಟ್ ಜೆತ್ತು ಅಂತ ಇತ್ತೆ ಹೌದಾಳೆ ಅತ್ ಬಜೆಟ್ ಅತ್ ಇರಡ ಒಂಜಿ ಗಾಡಿ ಏತೆತ್ತ ಗಾಡಿ ಗೆತ್ತು ನೋಡ್ಬಾಣದು ನಮ್ಮ ಒಂಜಿ ಸಿಕ್ಕಲಿ ಏತ್ ಬಂದ್ಪರ ಆಯ್ತು ಅಂತ ಚರ್ಚೆ ಮಾಡ್ತದು ಅಂತ ಕಮ್ಮಿ ಅಂತ ಕೊಡ್ಬುನಿ ಅದೇ ಬಜೆಟ್ ಅದು ನಮ್ಮ ಪೂರ EMI ಬ್ಯಾಂಕ್ ದ ಲೋನ್ ದ ಕಂಪ್ಲೀಟ್ ಅರೇಂಜ್ಮೆಂಟ್ ನಮ್ಮನೆ ಮಲ್ತು ಕೊರ್ಪ ಸರ್ ಹೌದಲ್ಲ ಬಚ್ಚಿ ನಮ್ಮ ಅಂಚಪುರ ತೆಪ್ಪುನ ಜಾತಿಲ ಅತ್ತೆ ನಮ್ಮ ಲೆಕ್ಕ ಅಪ್ಪಗನ ಚುಟ್ಟ ಒಂದು ನಿಮಿಷ ಚೌಲಿ ಆಗ್ಬೇಕು ಪರ್ದು ಬ್ರೇಜನಿ ಜೈಕ್ ಬನ್ನಿ ಇದು ಎಂಚಿನ ವಿಷಯವನ್ನ ಅಥವಾ ಬ್ಯಾಂಕ್ ಗಿಂಕದ ಆಲಜಿ ನಮ್ಮ ಎಂಕಿನ ಇತ್ತನಲ್ಲ ಪಾತೇರ್ ಮುಗಿಪುನಿ ಪೋಪುನಿ ಬಕ್ಕ ಪಂಡ ಇರು ಇಂಚ ಚೆಕ್ ಕೊರ್ಪರ ಸೀದಾ ಫುಲ್ ಅಮೌಂಟ್ ಅವಿರೇ ಬಕ್ಕ ಗೊತ್ತಾಗ್ಬೋದು ಇದು ಐನ್ ಮತ್ತೆ ಸುರು ಕೇಂದ್ರ ಬಲ್ಲಿ ಇರೇ ಕಾರ್ದ ಮಾತ್ರ ವಿಷಯ ಎಂಕಿನ ಇತ್ತನು ಅವು ಹೆಂಗೆ ಪಂಡುಕೊರು ನೀವು ಅಂಚದೆಪ್ಪರೆ ಅಂಚತ್ ಇರೇಕ್ ಯಾನು ಅಂತ ಈಸಿ ಅದು ಇನ್ಸ್ಟಾಲ್ಮೆಂಟ್ ಬೊಕ್ಕ ಎಂಚಿನ ಕೆಲವು ಇನ್ಸ್ಟಾಲ್ಮೆಂಟ್ ಬರ್ಚಿ ಕಮ್ಮಿಗೂ ಕೊರ್ಪಾರ ಆಪುಂಡ ನಿಕಲ್ನ ಕಾರ್ದ ಒಂಜತ್ತತೆ ಭಾರತದ ಶೋರೂಮ್ ಸುಮಾರು ತಿಕ್ಕಡುಂಡು ಹೆಂಗೆ ಬೆತೆ ತಿಕ್ಕ ಬೋಲಿ ಆಂಡ ಯಾನ್ ಇಡೇಗೆ ಬೈದಿಂದ ಬಂಡ ಮುಲ್ಪ ಎಡ್ಡ ನಿಕಲ್ನ ಸರ್ವಿಸ್ ಉಂಡು ಗೆತೆ ಅಂಚತ್ ಕಮ್ಮಿ ಬಂಡ ಎಂಗಲೆಗೆ ಅವು ಜಾಸ್ತಿ ಡಿಸ್ಕೌಂಟ್ ಮಲ್ಪರೆ ಆಪುಜಿ ಒಂಜಿ ಮ್ಯಾನೇಜರ್ ಒಂತೆ ಕಮ್ಮಿ ಮಲ್ಪೇರು ಅಂಡ ಮಾತ್ರ ಒಂಜಿ ಎನ್ನ ಸೈಡ್ ಯಾನ್ ಇರೇಕ್ ಒಂಜಿ ಸ್ಟೆಪ್ ಇನ್ ಫ್ರೀ ಕೊಡ್ತಾರೆ ಸ್ಟೆಪ್ ಇನ್ ಗಾಡಿದ ಈ ಟೈರ್ ಉಂಡತೆ ಅವು ಸ್ಟೆಪ್ ಇನ್ ಎಂಕಂದತ್ತೆ ಎಲ್ಲ ಬರಿತಲ್ಲದಾಗ್ಲಿ ಒಂಜಿ ಸ್ಟೆಪ್ ಇನ್ ಉಂಡು ಹೆಚ್ಚಿನಕ್ಲಿ ಪೂರ ಸ್ಟೆಪ್ ಇನ್ ಇಜ್ಜಂದಿನಕ್ಲಿ ಇತ್ತೈತೆ ಭಾರಿ ಕಮ್ಮಿ ಪಂಡ ಇತ್ತದ ಫುಡ್ ಅಂಚ ಉಂಡು ಸ್ಟೆಪ್ ಇನ್ ಸರ್ ಅವೇ ಒಂಜಿ ಬೋಡಿ ಒಂಜಿ ಸೈಡ್ ಅಂಚತ್ ಈರೆಡ್ಡು ಜೋಕ್ ಮಲ್ಪಾರು ಒಂದೇ ಟೈರ್ ದೊಟ್ಟಿಗೆ ಒಂದು ಕೊರ್ಪ ಟೈರ್ ನಮ್ಮ ಪಿರಾಡ್ದು ಇತ್ತೆ ಒಂಜಿ ಪಂಚರ್ ಆಂಡ ರಪ್ಪ ರೀಪ್ಲೇಸ್ ಮಲ್ಪಡತ ಐಕ್ ಒಂಜಿ ಸ್ಟೆಪ್ಪಿನ ಪಿರ ಕೊರ್ಪಿನ ನಿಕಾಂಟ್ ಮಲ್ತಾರೆ ಅನ್ನ ಟೈರ್ ಪಂಚರ್ ಆಪುಂಡು ಅಣ್ಣಿ ಸರ್ ಪಣ್ಣಿ ರೇಕ್ ಇನಿ ಇರು ಮದ್ಮೆ ಆಪರ್ ಎಲ್ಲ ಬೊಡ್ಚಿ ಬಣ್ಣದ ಪಿರಗಡ ಬಿಟ್ರೆ ಆಪುಂಡ ಇರೇಕ್ ಎನ್ನ ಬಡೆ ದಿನ ಇರ್ನ ಬಡೆ ದಿನ ಅತ್ ಇರ್ನ ಬುಡಿ ದಿನನೇ ಪಣ್ಪಿನಿ ಪಿರಗಡ ಬಿಟ್ರೆ ಆಪುಂಡ ಇಜ್ಜತ ಹೊರ ಮದ್ಮೆ ಆಯ್ ಬೊಕ್ಕ ಆಂಡು ಬೊಕ್ಕ ನನ್ನ ಅಂಚೆ ಕಡಪುಂಡ ಸೆಕೆಂಡ್ ಹ್ಯಾಂಡ್ ಉಂದುಲ ಅಂಚೆನೆ ಬೇಜಾರಲ್ಲಿ ಬಿಡ್ಚಿ ಇರು ಅಂತ ಕುಸಲ್ದಾರ ಅಂಚೆ ಒಂಚೂರಿ ಅನ್ ಕುಸಲಿಡುವ ಕುಸಲತ್ತು ಬೆಚ್ಚಲ ಉಂಡು ಮಾತ ತಿಕ್ಕಡು ತೋಚ್ಪಾವು ಜಾತಿ ಯಾವ ಹೆಂಗೆಲ್ಲ ಕಾಲಿ ಬೈದಿನತ್ತು ಇರೇ ತೂಣಗ ತೋಜು ಮೇ ಬಜಿ ದಾದನ ಕಚ್ಚಿಡ ಅಂದು ಜಪ ಹೌದಾಲ ಜನ ಯಾನ್ ಎಕಡೆ ಬಂದಾಗನೆ ಬಂಡೆ ಒಂದು ಬಾರಿ ಮಲ್ಲ ಜನ ಅದು ಅಂಚತ್ ಯಾಪಳ ದೆತೊನ್ನೆರ್ ದುಂಬೆ ಒಂಜಿ ವಸ್ತು ದೆತೊನ್ನೆರ್ ದುಂಬು ಐತ ಬಗ್ಗೆ ಪೂರ ಪಿಂದನು ಐದು ಬಕ್ಕ ದೆತೊನು ಬಕ ಅರ್ಧಂಬರ್ಧ ಗೊತ್ತಿತ್ತು ಬತ್ತ ದೆತೊಂದು ಬಕ ಎಲ್ಲ ಸಮಜ್ಜಿ ಬಂದ್ರೆ ಅಲ್ಲತಿ ಐಕಿರಡೆ ಒಕ್ಕುದಕ್ಕೇನು ಬಕ ಕೆಲವು ಸರಿ ನಿಖಲ್ ಪೂರ ಕರೆಕ್ಟ್ ಬಣ್ಪಾರ್ ಅವು ಎಂಗ್ಲ ಮಂಡೇ ಬೋಬಿಚಿ ಎಂಗ್ಲ ಬಕ್ಕ ಇಂತಿಕ್ಕಿನೇನು ಮತ್ತೆ ಒತ್ತುವ ಐಕೆ ಬಂಡೆ ಅವು ಉಂಡುಗತ್ತೆ ಸೆನ್ಸರ್ ಐಕೆ ಬಂಡ್ ಯಾನ್ ಇರ್ನ ಮಗಲ್ನ ವಾಟ್ಸ್ಆಪ್ ನಂಬರ್ ಕೊರ್ನ ಯಾನ್ ಪೂರ ಅಲೆ ಕಡಪುಡ್ವೆ ಅವು ಚಾತು ದುಂಪೋಚು ಈತೇಟೆ ಉಂತುಲೆ ಯಾನ್ ಇಂಚಿನ ಕೇಂದಿತ್ತಂಡ ಅವು ಯಾನ್ ಹೋದು ಎನ್ನ ಮಗಲ್ನ ಮೆಮೊರಿಗೆ ಯಾನ್ ಪಾಡುವೆ ಅವು ಅಲ್ಲಿಗೆ ಅರ್ಥ ಆಗ್ನು ಅನ್ನ ಅವ ಇಜ್ಜಿಡ ಒಂಜಿ ವೇಳೆ ಇರಕ್ ಡೌಟ್ ಇತ್ತಂಡ ಮಗಲ ಲೆಸೊಂಬಲೆ ಮೂಲ ಯಾನ್ ಎಕ್ಸ್ಪ್ಲೇನ್ ಮಲ್ಪು ಯಾನ್ ಇರಕ್ ಅವ ಅವ ಅವನಿ ಬಣ್ಣ ಅಡ್ಡ ಅನ್ ಮಾತ್ರ ಅಲ್ಲೆಲ್ಲ ಮಾತ್ರ ಆಳು ಎಲ್ಲನದು ಮಲ್ಲ ಚೋರೆ ಯಾನಲ್ಲವು ಎನ್ನ ಮಗಲ ಆಳು ಮಗಳ ಅಲ್ಲವು ಎನ್ನ ಬೊಡೆದಿಲ್ ಮಿನಿ ಚೂಡ ಈ ಸೈತವಪ್ಪ ಆಳ ಐದು ಮಲ್ಲ ಚೋರೆ ಅಂಜಾದ ಬನ್ಯಾನು ಗಾಡಿ ತೆತ್ತೊನ್ನೆ ಕತ್ತೆ ನಿಖಲ್ ಯಾನ್ ಒಂಜಿ ಎರಡ ರಿಕ್ವೆಸ್ಟ್ ನಿಖಲ್ ಆಫರ್ ಇಂಚಿನುಂಡ ಒಂಜಿ ತುಲೆ ಆಫರ್ ಇತ್ತೆ ನೆಕ್ 11/29 ಓಕೆ 29 ಇತ್ತೆ ಒಂದು ಫೈನಲ್ ಮಲ್ಬೋರ ಇರು ಓ ದೆತೊನ್ ಬಕ್ಕ ಇಂದು ದೆತೊನ್ ಕಾಣ ಎರಟಿ ಎರಟಿ ಎರಟಿಯಾ ಅಂಚತಿ ಎರ್ಟಿಗ ಅಯ್ಯೋ ಎರ್ಟಿಗ ತುಲೆ ಇರೇಕ್ ಈತ್ ಡಿಸ್ಕೌಂಟ್ ಬರ್ಕೊಡು ಓ ರಾಮ ನೆಟ್ ನಂಬರ್ ಏತುಂಡಿ ತಿಕ್ಕಿನ ಪೂರ ಒತ್ತಿಯಾರ ಅಂದು 31 ತರ ಉಂಡು ಅತ್ ನೆಟ್ 31,000 ರೂಪಾಯಿ ಮುಟ್ಟ ಇರೇಕ್ ಡಿಸ್ಕೌಂಟ್ 31,000 ಬೇತೆಕಲೆ ಮಾತ್ರ 20,000 ಇರೇಕ್ ಮಾತ್ರ 31,000 ಇಂಚಿ ಮಂಚೂರು ಜಾಸ್ತಿ ಅತ್ ಇನಿಯೇ ಇರು ಅಡ್ವಾನ್ಸ್ ಕೊರ್ದು ಪೋಂಡ ಬೊಕ್ಕ ಯಾನ್ ಮ್ಯಾನೇಜರ್ ಡ ಪಾತಿರ್ದು ಬೊಕ್ಕ ದಾಲ ಅಡ್ವಾನ್ಸ್ ಕೊರ್ರೆ ಯಾನ್ ದಾಲೆಜ್ ಅಡ್ವಾನ್ಸ್ ಕೊರ್ಪುನ ಎನ್ನ ಕ್ರಮನೇಜ್ ಬೊಕ್ಕ ಎಂಗ ಬಯ್ಯದಲ್ಲ ಗಾಡಿ ತಿ ಕೊಡಾತೆ ವಿಷಯ ಇಂಚಪುರ ಇಟೆ ಬರ್ರೆ ಬಲ್ಯ ಇಜ್ಜಿ ಸರ್ ಅಂಚತ್ ನಮ್ಮಡ ಮಸ್ತ್ ಜನ ಇಂಚ ಲೇಡಿ ರೆಪ್ರೆಸೆಂಟೇಟಿವ್ ಸುಲ್ಲೇರ್ ಲೆಪೊಡ ಏರಿ ಲೆಪೊಡ ಲೆಪ್ಲೆ ನಂಕಲ ಕಣ್ಣು ಸಂಪ ಮೇಡಮ್ ಅಲ್ಲೇರು ಏರಿ ಮೇರೆ ರೀತಾ ಬಣದು ಎಂಗಲ್ಲ ಮೇಲ್ಗುರು ಚಂಚಿದ್ದು
ಹಲೋ ಆರು ನಮ್ಮ ಪೂರ ಮ್ಯಾನೇಜ್ ಮಲ್ಪೇರು ಹೇಳಿ ಅಂದ ಯಾನ್ ಇಜ್ಜಿಡ ಪೂರ ಫುಲ್ಲು ಇನ್ಚಾರ್ಜ್ ಅರಕೆ ಯಾನವು ಒಂಜಿ ಗಾಡಿ ಮೆರಡ ಪಂತೆ ಅವು ಗಾಡಿಗೆ ಮೇರು 31 ಮಾತ್ರ ಕಮ್ಮಿ ಮಲ್ಪುಂಡು ಬಂತೇರಿ ಯಾನ್ ನನ್ನಲೊಂತೆ ಕಮ್ಮಿ ಮಲ್ಪೋಡೊಂದು ಉಳ್ಳೆ ಪೊಂಜೋಳ್ನ ಮನಸ್ಸು ಮಲ್ಲ ಅಂದು ಪೊಂಜೋಳ್ಳೆಡ ಪಾತೇರು ನನ್ನಲ್ಲೊಂತೆ ಕಮ್ಮಿ ಆಪುಂಡು ಇರು ಪಾತೇರು ನಾಲ್ಡ ಪಾತೇರು ಇರಡ ಪಾತಿರ್ತೈತೆ ಈತನೇಟ ಪಾತಿರ್ ಇರಡಾನೆ ನಾನು ಒಂದು ಪುಂಜೋಲ್ಡನ್ನು ಆಪುನ ಆವಾಡು ಆತೆ ಇನ್ನಿಕಲ್ಲ ಮ್ಯಾನೇಜರ್ ಕೊಡ್ತೀನಿ ನಾನು ಪಾತೇರು ಮ್ಯಾನೇಜರ್ ಜೋರು ಗೆತೆ ಇಚ್ ಪಾಪ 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 ಅನ್ನು ಮೊಳೆಗೆ ಬೇಳೆ ಮುಲ್ಪನೆ ಉಂತೋಡತ್ತ ಆಯ್ತು ಪಾಪ ಬನ್ನಿ ಹೆಂಗೆ ಗೊತ್ತಿಲ್ಲ ಯಾರಲ್ಲ ಪಾಪನೇ ಮಾಡ್ತೀನಿ ಏರು ಯಾರು ಪಾಪ ಯಾಕಡೆ ಒಂಚೂರು ಬೇತ ಬಂತು ಆಯ್ತು ಮಣ್ಣು ನಿಗ್ಲೇ ಟೈಮ್ದ ಬಿಲೆ ಗೊತ್ತುಂಡತ್ತ ಅಂಜನ ಎಂಕಲ ಟೈಮ್ ಎಂಕ ತೋಟದ ಬೇಲೆ ಉಂಡು ಅವೇನು ಮಾತ ಬುಡ್ದು ಮಾತ ಮುಲ್ಪ ಕುಳ್ತಿ ಹೂ ತೋಟ ಹೂ ತೋಟ ಎಂಕಲ ಮಲ್ಲಿಗೆದ ಸಂಕರಾಪುರದು ಎಂಕಿನಿ ತೋಟ ಬಣ್ಣ ಎಂಕಲ ಅಂದು ಕಂಗು ತೋಟ ಮತ ಅಡಿಕೆ ಹಾ ಅಡಿಕೆ ತೋಟ ಅಡಿಕೆ ಓಯ್ ಓ ಬಜ್ಜಿ ಬಜ್ಜಿ ಅದನ್ನ ಅಡಿಕೆ ಒಂದು ಅಲ್ಲಿ ಹೇಳ್ತೀನಿ ಮುಂಜು ಅಂಚನೆ ತೆಲಿಕಾರು ಪುಣತಾನಿಕ್ಕೆ ದಾನಿ ತೆಲಿ ಬಂದೆ ದಿನೋಟ ಆಜಾಜಿ ಗಾಡಿ ಪೋಣಗ ತೆಲಿಕೆ ಮಾತೆರೆಗ್ಲ ಬರು ಒಂಜಿ ಗಸಂಟ್ ಬೈದುಂಡ್ಯ ಕಸ್ಟಮರ್ ಈ ಲುಂಗಿಲ ಟೀ ಶರ್ಟ್ ಪಾಡೊಂದು ಬೈದುಂಡು ಎರ್ಟಿಗ 19 ಓಪನ್ ಅನ್ಕೊಂಡು ಲೋನ್ ಬುಡ್ಚಿಗೆ ಬ್ಯಾಂಕ್ ಲೋನ್ ಬುಡ್ಚಿಗೆ ಎಂಚಿನ ಕ್ಯಾಶ್ ಕೊರ್ಪುಂಡ ಚೆಕ್ ಕೊರ್ಪುಂಡ ಗೊತ್ತುಜಿ ತೂನಾಗ ಮಾತ್ರ ಗೆತ್ತೊಂದು ನಂಚ ತೋಜು ಜಣ್ಣ ನೀವು ಬ್ಯಾಗ್ ಒಂಚಿ 10,000 ಉಪ್ಪಂದ ಇತ್ತು ಅಡ್ವಾನ್ಸ್ ಕೊರ್ಪುಂಡು ಮಾಡ್ಬುಂಡು ಏನಲ್ಬುಂಡು ಹಾಂ ಹಾಂ ಓಕೆ ತೂಪೆ ಲಾಸ್ಟ್ ಅವೇ ಆಯ್ತಾ ಅಣ್ಣ ಒಂದು ಎಂಜಿನ ಗೊತ್ತುಂಡೆ ಏತವು ಏತಿ ಎಂಜಿನಿ ಇರೇ ಫೋನ್ ಎಂಜಿನ ಬನ್ನಿ ಏತು ನಿಕ್ಲ ಗಾಡಿದ ಏತಿ ಏತು ಏತು ಬೋಡಿ ಇರೇ ಏನ ನಟುನ ಎಂದೆನ್ನದಾರ ನಾಳೆ ಇದ್ದಂದ್ರೆ ನಿಕ್ಲ ಭಾರತ್ ಶೋರೂಮ್ ದೌಲಾಯ್ ಬೈದಿನ ಅಂದೆ ಇರ ಎಂಜಿನ ಬನ್ನಿ ಆಯೆ ಮರಲಿ 5,000 ఉండదన్న 10,000 ఉండదన్న యాపలు వంగి నెలుపుదిలే ఆయన పాడుతున్న తుత్తైతో తూదు ఆయన లెక్క పాడినత్తు ఎంకల దాళ ఇద్దంద పొగ్గు తినత్తు నిక్లకంతిన ఇర్లకంతిన ఆయన ముಲ್ಪ ಬೇಲೆಗೆ ತಿನ್ನ ಆವಾ ಅವೇ ಬೇಜಾರು ಮನ್ಪೋಚಿ ಯಾಕಡೆ ಇರ್ಲೆಂಕ್ ಬಂತಾರೆ ಬೇಜಾರು ಮನ್ಪು ಯಾನ್ ನೇನೆ ಬಂದು ಉಲ್ಲ ಮ್ಯಾನೇಜರ್ ಬಂಡ ಇರಕ್ಕೆ ಇರ್ನ ಬೇಲೆ ಹೋದ ಬಗ್ಗೆ ಎಂಚ ಬಂದಾರೆ ಎಲ್ಲ ನಟ್ ಎಲ್ಲ ಬಜ್ಜಿ ಸುಮಾರ ಹೆಂಗಲ್ಲ ಒಂದು ಬಜ್ಜಿ ಬೇರೆ ದಕ್ಕಲಿಗೆ ಕಾತಿದ್ದಂದು ಬೈದಿನಷ್ಟು ಹಂಗಿರ ನೀರು ಫೋನ್ ಪಾತ್ರ ಪೂರ ಕೆಬಿ ಕೊಡ್ತೆ ಗೊತ್ತಾನೆ ಎಂಗಳು ದುಡ್ಡು ಇದ್ದಂಗಿನ ಕಲ್ಲತ್ತು ಎಂಗಳು ಒಂಜಿ ಇಲ್ಲೊಂದು ಗಾಡಿ ಪೋಡು ಇಲ್ಲಲ್ಲಿ ಕುಡಿದು ಕಾರ್ಡು ಬಲ್ಲಾರ ಎದ್ದು ಪೋಡು ಆಚೆ ಬೈದಿದೆ ಹಂಗಿರ ಇರು ಕಾಸು ಲೆಕ್ಕ ಮಾಡಿ ತೆಪ್ಪಲೆ ಮಕ್ಕ ಎನ್ನ ಗಾಡಿ ಬೈಯದೊಳ್ಳೆ ಡೆಲಿವರಿ ಕೊಡ್ಲಿ ಇರಡ ನನ್ನ ಹಿಂಗೆ ಪಾತೆ ರಿಚ್ ಸರ್ ಈತ ಕ್ಯಾಶ್ ನಮಗೆ ಗೆತ್ತೋನು ಆ ಪೊಣ್ಣು ಅಲ್ಲ ತೋರದ ಪೊಣ್ಣು ಅಲ್ಲ ಹೆಂಗೆ ಇರ್ಬೋದಾರ ನೀತಾ ಬಿತ್ತು ತೀತಾನ ರೀತಾ ರೀತಾ ವಿಡ ಬಲ್ಲತಿ ಯಾವ ಸರ್ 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 ವಿಡಲ್ಲಪ್ಪ ನೋಗ ಈ ನನ್ನ ಮಗನ ಲೆಕ್ಕ ಒಂದು ನೆನ್ಕೋತಿಲ್ಲ ಮೇನ್ ಮ್ಯಾನೇಜರ್ ಬಂದದ್ದು ಬೇಲೆ ತೆಪ್ಪರ ಅವ ఆయన బల్తిన గొప్ప సుమారు ఉండు ఆయన ನಂಬುಚ್ಚು ఆయన ಜನಕ್ಕೂ నన్ను నైట్ కట్టమంతే దాదా నీ తెలుపు కామెడీ అవు సత అలాగే పులి పులి పాప ಬೇಜಾರು ಮನ್ಕೋಚೋ ಮಗಳನ್ನ ಫೋನ್ ನಂಬರ್